ನಾನಾರ ಗುಡ್ ಮಾರ್ನಿಂಗ್ ಪನಂದು ಇನ್ನೀ ಕಾರಣಂಜಿ ಕಡಲು ಮೀದು ಬತ್ತದು ಇತ್ತೆ ನಮ್ಮ ಒಂಜಿ ದೋಸೆ ಕಿಚನ್ ಹೋದಂಜಿ ನೀರು ದೋಸೆದ ಕಾರ್ಯಕ್ರಮ ಉಂಟು ಅಂಚೊಂಜಿ ನೀರು ದೋಸೆ ಅದು ತಿಂದು ಚಾಪಾಡ್ದು ಬಕ್ಕದ ಏನೋ ತೂಕ ಸೊ ಸಾಕಾಣ್ ಕಡಲು ಪಂಡ ಇನ್ನು ಏನು ಆಡ್ಕೊಂಡ ಫುಲ್ ಉಂದಾನು ಮಲ್ಲ ಕಡಲು ಪಂಡ ಅಲ್ಪ ಅಲ್ಪ ಗುಂಡಿ ಬರ್ತದು ಕಡಲು ಒಂಜಿ ಸೈಡು ಸೀದಾ ತೆಂಕಾಯಿ ಒಯ್ತಂದಿತ್ತು ಸಾರಿ ಬಡಕಾಯಿ ಒಯ್ತಂದಿತ್ತು ಅಂಚೆ ತಂದು ದೋಸೆದ ಕಾರ್ಯಕ್ರಮ ತೂಕ ಏನೋ ಮತ್ತಲ್ಲಿ ತೂಕ ಮೇರಲ್ಲಿ ಕೊಲೆ ಮೇಲೆ ಬೇರೆ ಮಲ್ಪಡು ಶುರು ಮಾಡ್ತಿದ್ದು ಕಾಣೆ ಏನಂಗೆ ಗೊತ್ತಿದ್ದು ಕ್ಲೀನಿಂಗೆ ನನ್ನ ಮಾತಾಶ್ರೀ ಬೋಂಡಿ ದೋಸೆದ ಹಾಂ ಹೆಂಗದಲ್ಲಿ ನೀರು ದೋಸೆ ತುಕ್ಕೆ ಹಾಂ ದಪ್ಪಣ್ಣೆ ನೀರು ಮಾಡುವ ಅಂಚೆತ್ತೆ ಈಗಲೇ ಊರುಡಿತಿನಾಗಲೇ ಬರೋ ಹೆಚ್ಚಿನಾಗಲೇ ಗೊತ್ತಿಪ್ಪು ನಮ್ಮ ಒಂದು ನೀರು ದೋಸೆಗೆ ಏನಂತಾರೆ ಎಣ್ಣೆ ತೇಪರೆಗೆ ಒಂಜಿ ಬೋರ್ಡ್ ಒಂಜಿ ಇಂಚಿನ ಅಂಡಾಣ್ ಒಂಜಿ ಬಾರದ ಬಾರದ ಒಂದು ತೋಜನಂದು ಹಾಂ ಬಾರದ ಅದಟ್ಟು ಈ ಸೈಡ್ ಮಲ್ಪುಗ ಹಾಂ ಇದೀನಾ ಒಂದೊಂದು ಹಾಂ ಎಷ್ಟಿರ್ತದೆ ಒಂದು ಕೋತು ಹಾಂ ಒಂದೀತಿಯ ದಿಂಚಡೆ నేను ఒక ఇంచు నుర్తు దించే తేపరే నేను దగ్గరగా కొంచెం అదేలా బరోడా తారే పిరే ఉందలే ఏది తారే పిరే ఉందలే అరే జక్కి ఒక నిమిషం మామే మా పి ನನ್ನ ಅಪ್ಪಂಜಿಂಡತ ಆ ಚೊಂಟು ಕೈನ ಪಾತೊಂದು ಓಯ್ ಇರೋ ನೀರು ಬೇರೆ ಅಲ್ಲಿ ನಿತ್ಯ ಓಡಿದ್ವಿ ಅಭ್ಯಾಸ ಮಾಡ್ಕೊಂಡ್ರೆ ಅಯ್ಯೋ ರೆಸ್ಟ್ ಬಂತೀರಿ ಗೊತ್ತುಂಡತ್ತೆ ಏತು ದಿನ ಹಾಂ ಮುದ್ದೆ ಕೊಡೊಂದು ಕಾಯಿನೆ ಮುಂದೆ ಐತೆ ತಾರಾಯಿ ಪೆರೆಯೋಣ ಇವಾಗ ತಾರಾಯಿ ಪೆರೆಯುವ ಕಾರ್ಯಕ್ರಮ ಒಂದು ವೀಕ್ ತಾರಾಯಿ ಪೆರೆಯೋನು ಚಟ್ನಿ ಅನುಕೂಲ ಮಾತಿರಲ್ಲ ದಂಡದ ಮಿತ್ತು ಬರ್ಪಿನ ಸ್ಟ್ಯಾಂಡ್ ದಾನಿ ಉಂಟು ಒಂದು ತೆರೆ ಒಂದಾನಿ ಎಂಗೆಲ್ಲ ಸಾಮಾನು ನೋಡ್ಪುರ ಕಿತ್ತು ಕುಲ್ದು ಪೆರದ ನೀಡು ಬಾಗ್ಗದು ಬಂಜಿ ಪುರ ಅಡ್ಡ ಬರ್ತದು ಭಾರಿ ಬಂಗ ಬರ್ತದೆ ಈಗ ಪೇರೆ ಒಂದಿತ್ತ ಇತ್ತದ ಸಾಮಾನು ಬರೋದಾನೆ ಸುಲಭ ದಾನೆ ಸಿಲ್ಕ್ ಪುರ ಬರಂದ ಕುಲ್ಲು ನಮ್ಮ ಮಕ್ಕಳ ದುಂಬದ ವ್ಯಾಯಾಮ ಎಂತೆತ್ತು ಏನಂತ ಪ್ರಾಯದ ಕಲಿಕೆ ಮಾಡ್ತೀರಿ ಮತ್ತೆ ಪ್ರಾಯದ ತಾರಾಯಿ ಪೆರೆ ತಾರಾಯಿ ಪೆರೆ ಬಂದು ಇತ್ತೆಲ್ಲ ಅಂಚೆನ ಉಂಡು ಬಟ್ ಒಂಜಿ ರೆಡಿ ಉಂಟು ಅವೇನೆ ಒಂಜಿ ಯಾವ ಒಂದು ಗಡಿ ಗೋಡೆ ಕೂಡ ಓಯ್ ಹಾಂ ಕುಡಂಜಿ ಗೋಡೆ ಉಂಡು ಶೋಕು ಪೆರೆ ಐತಲೆ ತಾರಾಯಿ ಪೆರೆ ಮುಳ್ಳಂಜೇನ ಒಂದೊಂದು ಹೋಟೆಲಾಗ ಶೋಕ್ ಬರ್ತಂಗೆಲ್ಲ ಶೋಕ್ ಬರ್ತದೆ ಯಾವುದೇ ಕೊಡಿಲ್ಲ ಎಣ್ಣೆ ಕಮ್ಮಿ ಅಪ್ಪಣ ಅಂದಿಯೇ ಒಂಜಿ ಪಾಡ್ದು ಗ್ಯಾಸ್ बनवले म्हणून एवढ्या सर्व येतात बघा सामान अंच हां ಮೆಲ್ಲ ಅಂಚ ರೆಸ್ಟ್ ಗೆತ್ತಂಬ ಸಾಕಂಡು
ಒಂಜಿ ತಾರಾಯಿ ಪೆರದೇ ಸಾಕಾಪ ಊರು ಬೆಗತ್ತು ಚಂಡಿ ಅದು ಬೋಪ ಹಾಂ ತೊಂದರೆ ನೆಕ್ ಒಂಚೂರು ಚಾರ್ಜ್ ಇದ್ದಿದ್ದು ಬರ್ಪ ಬಕ್ಕಂಗಿಲ್ಲ ಚಾ ಬರ್ಪನ ಬ್ಲಾಗ್ ಮಾಡ್ತದೆ ಬರ್ಕನಾ ಒಂದೇ ಬರ್ತಗೋ ಬಾಯ್ ಬಾಯ್ मेरे डोसे पड़ रहे हैं कल हाँ ये कल पाने के कल पाए थे आवा नील अरे को तुम ये तो नाजुक दिए ना को नाजुक दादा कोई हां चा चूला दत्ता है कोरिया ना देखिए ಕೊದ್ದೆನು ಅಂತಲೇ ಶೂಟಿರ್ಬೇಡ अरे बोले जब मत गया ಹಾಂ ಒಂಚೂರು ಬಂದೇಳಿ ಕೊರಲದ ಚಾ ಬಟ್ಟ ಹೊರದ ದೆಪ್ಪರಿದ್ದ ಆಂಡೆ ಸೂಜಿ ದೆಪ್ಪರಿದ್ದ ಅದೊಂದು ಹಾಕೊಂಡು ನಾನು ಕೂಡ ಯೂಸ್ ಉಂಡ ಬಟ್ ದಕ್ಕ ಸೂಜಿ ದೆಪ್ಪರಿದ್ದ पूरा पूरा आड़पुरते चप्पे पूरा चप्पे ना तो चू अरे तो वीडियो पूरी पूरी दोसे कल्ला बाई दिला तला चट्टी बना दिला तला बाई दिला तला दोसे बुरी ओए अंत ಕೊರ್ಲಿ ತರ ತಿರ್ಕೊಂಡು ಎಲ್ಲಿ ಸ್ವಲ್ಪ ದಿಯೋಡ ಈಗ ಬೊಂಡ ಕೆತ್ತುವ ಕಾರ್ಯಕ್ರಮ ಕುಡೊಂಚಿ ಕೆತ್ತಿಯಾರ ಕಿಂಗೆ ಉಂಡ ಬಡ್ಚಿ ಮಲ್ಲೆ ಓ ಇವೆಲ್ಲ ಚಮಚ ಬರ್ಚೇರಿಗೆ ಬರಸನ ಪಿರಾಡು ಚಿಂಗ್ ಟಡಂಗ್ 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 ಕತ್ತಿ ಬಡ್ ಇರಿಗೆ ಎಪ್ಪರಾರ್ಪುನು 10 ಎಕರೆ ತೋಟದ ಮಾಲಿಕೆ ಒಲ್ಲಲ್ಲಿ ತೋಜಿನ ಸುತ್ತ ಪುರ ನಮ್ಮನೆವು ಅವು ಕಂಡತೆ ಹಂಚಿದ ಅಂಚಿ ಬರೋ ತುಲೆ ಅವು ಪೂರ ನಮ್ಮನೆ ಅಂಚಿ ಯಾವ ಹಿರಿಯ ಒಡೆ ಮುಟ್ಟ ತುಲೆ ಆಕಾಶ ತೋಜನ ತುಲೆ ಅಡೆ ಮುಟ್ಟ ಆಕಾಶ ಮುಟ್ಟ ಇರ್ನಾನ ಲಾಟ್ ಮುಟ್ಟ ನಾನು ಉಂಡಾ ಬಾವೆ ಕುಡಂಜಿ ಅವಕ್ಕ ಕೊರ್ಲೇಜಿನ ಕುಡಂಜಿ ಕನ್ಪರ ಕುಡಂಜಿ ಬೊಂಡ ಕಂಪಿ ಕೊಲ್ಲುಲೆ ಕೂತು ಏನ ನೀನಲ್ಪ ನೀ ಜನ ಈ ಕಂಪಿ ಅಮ್ಮ ಒಂದಿರ್ತೀನಿ ನೈಟ್ ಬೊಕ್ಕಂಜಿ ಟೇತನ್ ತೂಕ ಅವ ಅಂತೆಪ್ಪನ್ ಕೊರ್ಲೆ ರೀ ತಿಂಪಿ ಅಂಚ ನಮಸ್ಕಾರ ಎಂಕಲ್ ಓಲ್ ಏನ ಏನಿತ್ತ ದಿನ ಏನಂಗ ಈ ಸರಿ ಮಸ್ತ್ ಬೇಲೆ ಅದೇ ಅಮ್ಮ ಅದೇ ಅಂತ ಬೇಲೆ ಜಾಸ್ತಿ ಜನಕ್ಕೆ ಫ್ರೀ ಟೈಮ್ ಬಂದೆ ಇಜ್ಜಿ ಅಂಚ ಇತ್ತು ಎಂಕಲೊಂಜಿ ಬೇಲೆ ಆದಿತ್ತೆ ಒಯ್ಕಲೊಂಜಿ ನುಪ್ಪು ಒಂಜಿ ಕಬಿಡ್ದು ಮಧ್ಯಾಹ್ನ ಒನಸಕ್ಕೆ ಮೀನು ಖಾಲಿ ಮೀನು ತಿನ್ಪಿನಗಿಲ್ ಬಕ್ಕದ ಅಲತ್ತು ಅಂಚೊಂದು ಟೊಮೆಟೊ ಸಾರ ಅವಡು ಫ್ರೈ ಅವಡು ಬಕ್ಕ ಒಂದಾವಡು ಇಂಚಿನ ಏನಮ್ಮ ನುಪ್ಪು ಕಬಿಡ್ ಪಲ್ಯ ಏನುಂಡ್ಯಾ ಬೆಂಡೆ ಕೊಡು ಬ್ಯಾಂಡೆ ಉಂಡ ಬ್ಯಾಂಡೆ ಬ್ಯಾಂಡೆ ಪೂಡ್ ಅಸ್ತ್ರವಲ್ಲೇ ತೂತಾರ ಚಾನ್ ಹೋಂಟೂರ್ ಮಲ್ದಜಿ ಇನಿ ಮಲ್ದಲಿ ಇನಿ ಬಚ್ಚ ಏಪ್ಪ ಒಂದೆಂಗಲ ಅಸ್ತ್ರವಲೆ ಇತ್ತೆ ನುಪ್ಪುಲ ಬೇಪುಂಡು ನುಪ್ಪು ಹೊಡೆದು ಬೇಯ್ತದೆ ಸೀದಲೆ ಪೈಪ್ಗಾದು ಬೆಚ್ಚ ನೀರ್ಲ ಹೋಗ್ಕೊಂಡು ಬಾತ್ರೂಮ್ ಪೂರ ಉಂಟುಂಡು ಅಜ್ಜಿ ಜವಳುಂಡು ಕದಲೆ ಮುಳ್ಳು ನೀರೇಟ್ ಉಂಟುಲೆ ಅಂಚ ಏನಿತ ವಿಡಿಯೋನು ಬ್ಲಾಗ್ ನಿಡೆಗೆ ಉಂತ ಒಂದಿಲ್ಲ ಸೊ ಮಾತಿರ್ಲ
ಒಂದೇನು ತೂದು ಒಂಜಿ ಎಂಕಲ್ನ ಒಂಜಿ ಕಿನ್ನ ಬ್ಲಾಗ್ ತೂದು ಮಾತೆಲ್ಲ ಖುಷಿ ಆತುಂಡು ಬಂದು ಎನ್ನೊಂದುಪ್ಪೆ. ಸೊ ತಿಕ್ಕುಗ ನೆಕ್ಸ್ಟ್ ಬ್ಲಾಗ್ಡು. ಅಂಟಿಲ್ ದೆನ್ ಟೇಕ್ ಕೇರ್, ಬೈ ಬೈ, ಲವ್ ಯು ಆಲ್. ಬರ್ಕನಾ.